ತುಂಬ ಎಂಚಾದ್ರು ಒಂಜಿ ಪುದರ್ ಒಂಜಿ ಪಿದೆ ಪೋಡಾನಲ್ಲ ಒಂಜಿ ನಾಟಕನೆ ತೂದು ಒಂದು ಸ್ಪಾಟ್ಗೆ ಬರೋಡು ತಜ್ಜತ್ತದ ಸೋಷಿಯಲ್ ಮೀಡಿಯಾ ಬರ್ತದೆ ನಾಟಕ ನಂಗೆ ಇದ್ದದ್ದು ಬಾರ್ದ ನಾನು ಟಿವಿಡ್ ಬೊಕ್ಕ ಬರೋಡು ಸ್ಟೋರಿಡ ತೂದ ಒಂಜಿ ಸಿನಿಮಾಲ ಆತೆ ಸಿನಿಮಾ ಬರ್ಪಿಡ್ದು 10 ದಿನ 10 days ಶೂಟ್ ಬಂದಾಗ ಅರ್ಧ ದಿನದ ಪೂರ ಸಿನಿಮಾದ ಆ ಸ್ಟೋರಿನೇ ಬಾರ್ದ ಅದೇ ಸೋಷಿಯಲ್ ಮೀಡಿಯಾನೇ ಉಂಟ ಇತ್ತೀರಿಗೆ 5 ನಿಮಿಷ ಕ್ಲಿಕ್ ಆಯ್ರಾಕೊಂಡು ಇತ್ತ ಬಾಬಾ ಅಕ್ಕಲು ಬರೋ ದುಂಬು ಎತ್ತು ಬಂಗವ ತುಪ್ಪೇರು ಬಂದಾಗ ಒಂಜಿ ಅಕ್ಕಲು ಇಟ್ಟವಡ ಕ್ಯಾಸೆಟ್ ತೂದ ಇರ್ದು ಬೊಕ್ಕನೆ ಬರೋಡೆ ಕ್ಲಿಪ್ಪಿಂಗ್ ಬರೋಡಲ್ಲ ಕ್ಯಾಸೆಟ್ ಇತ್ತ ಬರೋಡ ಒಂಜಿ ಓಲ್ ಪೋಡಲ್ಲ ಅದ ಇತ್ತೆ ಪೂರ ಲಂಚನೆ ಉತ್ಸವ ಮದಿ ಮಾಡಿ ಮನದನಿ ತಿರುಗರೆ ಬೋಯ್ರ ಅಂಚತ್ ಬೋಯ್ರೆ ಅತ್ತು ಮದುವೆ ಮನದಾನೆ ಬಣ್ಣ ಅಂಚತ್ತು ಮನದಾನೆ ತಿರ್ಗೆರೆ ಬೇರೆ ದುಂಬೂರು ಅಂಚತ್ತು ಮದುವೆ ಅದು ಇಂಥ ಸಮಯ ಕರೀದು ತಿರ್ಗೆರೆ ಬೋಂತ ದೇವಸ್ಥಾನ ಅಂಚ ದೇವಸ್ಥಾನ ಪುರ ಬಸ್ದ ವ್ಯವಸ್ಥೆ ಇಜ್ಜ ಇತ್ತದ ಜನರೇಷನ್ ಪನ್ಪುನು ದುಂಬು ಪೂರ ಒಂಜಿ ನಾಟಕ ಇತ್ತ ಲಕುಮಿದ ನಾಟಕ ಪನ್ನಾಗ ಒಂಜಿ ಭಯಂಕರ ಮಾಸ್ಟರ್ ನಾಟಕ ಆ ಟೀಮ್ ಪೋಡ್ ಪನ್ಪುನ ಅವು ಕನ ಹೆಚ್ಚಿನಕ್ಲಿ ಆ ಟೀಮ್ ಒಂಜಿ ಆಕ್ಟ್ ಮಾಡ್ಬೋದು ಇತ್ತದಕ್ಲಿ ಹೆಚ್ಚಿನಕ್ಲಿ ಮಸ್ತ್ ಅವಕಾಶ ತಿಕ್ಕನಿ ಇತ್ತೆ ಹೊಸ ಹೊಸ ಬತ್ತಿನ ಕಾಲ ಆಗಿದ್ರೆ ಮಲಮಲ್ಲ ಟೀಮ್ ಮಿನ್ಕೊಂದು ಪನ್ಪುನು ಬೊಕ್ಕದಾದ ಗೊತ್ತು ಇತ್ತೆ ಒಂಜಿ ಇದು ಮನ್ಪುನು ಆ ಪರಿಶ್ರಮ ಆಗಲ್ಲ ಇತ್ತದ ಎಕ್ಕಲ್ಲ ಒಂದು ಇತ್ತೆ ಮನ್ಪೇರೆ ಅವರನ್ನು ಮಿಂಚು ಬತ್ತು ಪೊಯ್ಲಕ ದಯ ಬಣ್ಣಗ ಅಕ್ಲಿಗ ಬಂಗದಾದಂದು ಗೊತ್ತು ಜೀವತಾನೆ ಸೋಷಿಯಲ್ ಮೀಡಿಯಾ ಬತ್ತನ ಬಂದಿರ್ 4 ಜನ ಲೈಕ್ ಕೊರ್ಪೇರ್ ಬಂಡ ಅಕ್ಲಿ ಬತ್ತನ ಅಕ್ಲಿ ಕನ್ನತ್ತ ಆಯ ಕಂತಿಂದ ಬಣ್ಣ ಆಯನ ಪಬ್ಲಿಸಿಟಿ ಕನ್ನಪ್ಪನು ಆಯನ್ನು ಯಾನು ಏನಡ್ದು ಹತ್ರ ಆಯ ಮಿತ್ತು ಹೋಯ್ ಬಣ್ಣ ಅಂಚ ಬರ ಅವು ಜಾಸ್ತಿ ಬರ್ ತೋರಿ ವಿಜಯರ್ ಇತ್ತೆ ಇತ್ತೆ ಆರ್ಟಿಸ್ಟ್ ನಾಕ್ಲ ಅವೇನು ಮಸ್ತ್ ಕಲ್ಪೋಡು ಇತ್ತೆ ಬತ್ತಿನ ಹಾಕೋಳು ಟೀಮದ ಬಗ್ಗೆ ವ್ಯಾಲ್ಯೂ ಆವಡು ಕಂತಿನ ಆಡು ದುಂಬುದು ಇತ್ತಿನ ಅವೇನು ಪೂರ ಇತ್ತೆ ಹೆಚ್ಚಿನ ಆರ್ಟಿಸ್ಟ್ ನಾಕಲು ಮರಪ್ಪು ಬೊಕ್ಕ ಪನ್ಪೇರ ಇಂಕ್ಲೆ ಅವಕಾಶ ಕೊರ್ಪುಜಿ ಅಂಚೆ ಅವಕಾಶ ಕೊರ್ಪಿನ ಹತ್ತವು ನಮ್ಮ ಇನ್ನು ಒರಿತೊಂದು ಬರೋಡು ಈರ ದೂರದ ಬೆಟ್ಟ ದೂರಡ್ತೀಯಾರ ಮಾತ್ರ ಬರಲಿಗೆ ಕೈತಲ್ಬೋದು ಬೊಬ್ಬೆ ದಿನ ಗೊತ್ತಾಪ ಆಯ್ತು ಅನೆ ಬರೋದು ಅದ ಓಲಕುಲ್ ಒಂದು ಯಾನ್ ಬಂತ ಬಂದು ಇತ್ತ ಈರೊಂಜಿ ರೈಟ್ರ್ ಎಲ್ಲ ಇರು ಇತ್ತು ಯಾನ್ ಇರಲ್ಲ ಮಸ್ತ್ ಕ್ಲೋಸ್ ಇಲ್ಲ ಇರ್ ಬಂಡ ನನ್ನ ಮದ್ಮೆ ಹೋಯ್ತು ಮಸ್ತ್ ಕ್ಲೋಸ್ ಇಲ್ಲ ನಮ್ಮ ಎಲ್ಲ ಇರೊಂದು ಸಿನಿಮಾ ಅನ್ಬಾರ್ದು ಸಿನಿಮಾ ಅಂಬನ ಗಿರಿ ಮಂಡೆ ಇಂಚ ಬರ್ಬೇಕು ಬಂಡ್ರೆ ಜೊತೆ ಎಲ್ಲ ಮಾಡಿ ಇವಂಗೆ ಒಟ್ಟಿಗೆ ತಮ್ಮರಿ ಏನನ್ನು ಪಾಡ್ತಿಜಿ ರೈಟ್ರಿಗೆ ಡೈರೆಕ್ಟ್ರಿಗೆ ಮೂಲು ಫುಲ್ ಫ್ರೀಡಮ್ ಫಸ್ಟ್ ತಿಕ್ಕೊಡು JPN ಮಲ್ಲ ಸಕ್ಸಸ್ ಅವು ಅರ್ನ ಉಲಾಡಿತ್ತು ಸ್ಕ್ರಿಪ್ಟ್ ಅರೆ ಗೊತ್ತಿತ್ತು ಏರೇನು ಪಾಡೋಡು ಕಾಂಪ್ರಮೈಸ್ ಇಜ್ಜಿ ಗೊತ್ತಾನೆ ಮಲ್ಲ ಸಕ್ಸಸ್ ತಿಕ್ಕ ಕರೆಕ್ಟ್ ಮೂಲು ನಮ್ಮ ಒಲಡಿತ್ತು ನಮ್ಮೇನು ಬುಡ್ಪುಲಾಕ ಹೆಚ್ಚು ಮಾರ ಇದು ಎಲ್ಲ ಏನು ಸಿನಿಮಾ ಅಮ್ಮನಾಗಲ್ಲ ಬೇಗ ಪಾಡ್ಜಿ ನಮ್ಮೇನ ಮನಸ್ಸಲ್ಲ ಯಾರಾವತ್ತು ಹಂಗೆ ಒಟ್ಟಿಗೆ ಇರ್ತೀರಿ ಮನೆ ಜೀತನ ಸಿನಿಮಾ ಅಂತೀರಿ ಏನನ್ನು ಪಾಡ್ಜಿ ಅವು ಪೂರ ಮಸ್ತ್ ಮುಲ್ಬು ಬರ್ಬೋದು ಯಾ ಬೊಕ್ಕ ಸಿನಿಮಾ ಅನ್ಪನ ಕ್ಯಾಂಪಾನೆ ನಾನು ಇಂಟೆ ಪ್ಯೂರ್ ಮಸಿಗೆ ಇದೆ ಮಾರೆ ಚೈತೆ ಬೋಯ್ ಅಂದಂದು ಅಂಚಿನ ಆತರ ಬರ್ಕೊಂಡು ಖಂಡಿತ ಬರ್ಬೋದು ಅಂಚ ಓಕೆ ಯಾನ್ ನಿಖಿಲ್ ಪನ್ಲೆಕ್ಕನೆ ಪೇಮೆಂಟ್ ಯಾನ್ ಈತನೆಟ ಪಂಡು ದುಪ್ಪಾಯ ಅದೇ ದೇತೋನ್ಲಿ ಗೂಗಲ್ ಪೇ ಮಾಡ್ಬಿಟ್ಟು ವೈಡ್ ಬಂದ್ಬಿಜೆ ಗೂಗಲ್ ಪೇ ಮೆಸೇಜ್ ಒಂದು ಅತ್ತೆ ಮಂಜನ ಆಯ್ತು ಪ್ಯೂರ್ ಮಸ್ತ್ ಒಂಜಿ ಎಲ್ಲೆ ವಿಷಯ ಎನ್ನ ವಿಷಯಕ್ಕೆ ಬಂತು ಜಾಗ್ರತೆ ಅಂಚೆ ಒಂಜಿ ಎಲ್ಲೆ ಈತ 100 ಎಪಿಸೋಡ್ ಏರಾಗಲ್ಲ ರಿವೀಲ್ ಮಾಡ್ತಾರೆ ಅತ್ತೆ ಇರದು ಎಂಸಿಗೆ ಎದ್ದಿತ್ತು ಪತ್ತರದ ಮಿತ್ತದು ಎನ್ನ ಅಮ್ಮ ಪಂತೇರೆ ಜೀವನ ಪಂಪನ 3 ದಿನದ ಸಂತೆ ಮಗ ಕಾಣದ ಗುಡ್ ಮಾರ್ನಿಂಗ್ ಮೆಸೇಜ್ ಜೀವನ ಪಂಪನ 3 ದಿನದ ಸಂತೆ ಮಗ ಈ ಕಾಸದ ವಿಚಾರ ಎರಡಲ್ಲ ವ್ಯವಹಾರ ಜೀವನ ರುಚಿ ಬಟ್ ನಮಗೆ ಸಂತೆಗೆ ಪಾರೈತನಾಥ ಕಾಸು ತಿಕ್ಕಣ ಯಾವ ಸಂತೆ ದೆತ್ತೊಂಡ ಆ ಐಟಮ್ ಗಪ್ಪು ಬಟ್ ಅಡಿಗೆ ಪೋರ್ಪನಾಥ ದೆತ್ತೊನ್ನಾಥ ಒಂಜಿನಿಂದ ಉಪ್ಪಾಡು ಯಾನಿತ ಈ ಸೀಟೆಡ್ ಪತ್ತು ಕುಲ್ಲು ನಾನಲ್ಲ ಹೂವೆ ಒಂಜಿ ಅಪೇಕ್ಷೆ ಹೆಚ್ಚು ಇದು ನಿಖಿಲ್ ಎಂಚರ್ ಪತ್ತು ಕುಲ್ದಾರ ಅಂಚೆನೆ ನಿಖಿಲೆ ಕೊಡ್ಪೆ ಚೆನ್ನಿ ಕೊಡ್ಪೆ ಒಂದು ಅಮ್ಮ ಮಂತೇರು ಆ ಸಂತೆ ಬೋಣ ನಿಕ್ಕಿ ಐಕ್ ದಿಕ್ಕನೆ ಒಂದು ಮಾತ್ರ ಮಲಮಲ ಸಂತೆಗೆ ಹೋಗ್ತೀನಿ ಅಪ್ಪ ಜಾಸ್ತಿ ಹೋಗುತ್ತೆ ಐಕ್ ಸಂತೆ ಮಾತ್ರ ಪೇಮೆಂಟ್ಗೆ ಏನು ಪೂಜೆ ಪೇಮೆಂಟ್ ಕೇಂದ್ರ ಹಂಗೆ ಏನು ಪೂಜೆ ಗೂಗಲ್ ಪೇ ಬರ್ಬಿಡು 1,000 4,000 10,000